ಸೊಲ್ಮೆಲು ನಮ್ಮ ಕುಡ್ಲ ತುಳುವಾರ್ತೆಲು ಇತ ವಾರ್ತೆದಿವರ ನರಮಾನ್ಯರಿನ ಭವಿಷ್ಯಗು ರೂಪಗುರುಪನ ಶಕ್ತಿ ಬರವಗೊಂಡೊಂದು ಬೆಳಗಾವಿ ವಿಶ್ವೇಶ್ವರಯ್ಯ ತಾಂತ್ರಿಕ ವಿಶ್ವವಿದ್ಯಾನಿಲಯದ ರಿಜಿಸ್ಟ್ರಾರ್ ಡಾಕ್ಟರ್ ಬಿ.ವಿ. ರಂಗಸ್ವಾಮಿ ಪಂತೆರ ಕೊಣಾಜೆ ನಡುಪದವುದ PA ಇಂಜಿನಿಯರಿಂಗ್ ಕಾಲೇಜ್ ಪದವಿ ದಿನಾಚರಣೆ ಉದಿಪನ ಮಲ್ತದ 6 ಪಾತಿರಿಯರು ಉಳ್ಳಲ ತಾಲೂಕು ಕೊಣಾಜೆ ನಡುಪದವುದ PA ಇಂಜಿನಿಯರಿಂಗ್ ಕಾಲೇಜ್ ಪದವಿ ದಿನಾಚರಣೆದ ಕಾರ್ಯಕ್ರಮ ನಡೆತಂಡ ಬೆಳಗಾವಿದ ವಿಶ್ವೇಶ್ವರಯ್ಯ ತಾಂತ್ರಿಕ ವಿಶ್ವವಿದ್ಯಾನಿಲಯದ ರಿಜಿಸ್ಟ್ರಾರ್ ಡಾಕ್ಟರ್ ಬಿ ರಂಗಸ್ವಾಮಿ ಕಾರ್ಯಕ್ರಮ ಉದಿಪನ ಮಲ್ತೆರ ಡಾಕ್ಟರ್ ರಂಗಸ್ವಾಮಿ ಪಾತಿಡ್ದು ಬರವುಕ ಭವಿಷ್ಯ ಒಂದು ರಡ್ಡೇತನ ಡುಟ್ಟು ಸಂಬಂಧ ಉಂಡು ಬರವುಗೂ ಜನಕ್ಲಿನ ಭವಿಷ್ಯಗೂ ರೂಪಗೊರ್ಪನ ಶಕ್ತಿ ಉಂಡು ಬರವು ನಮ್ಮ ಪದವಿಗೆ ಮಾತ್ರ ಇತ್ತಿನ ಒಂದು ಆ ಒಂದೇ ಏಪಗ್ಲ ಒಪ್ಪಡೊಂದು ಪಂಡಿರ ಕಣ್ಣೂರು ಪಕ್ಕ ಕೋಜಿಕೋಡ್ ವಿಶ್ವವಿದ್ಯಾನಿಲಯದ ವಿಶ್ರಾಂತ ಕುಲಪತಿ ಪ್ರೊಫೆಸರ್ ಅಬ್ದುಲ್ ರೆಹಮಾನ್ ಪಾತಿಡ್ದು ಬದುಕಡು ಗೆಲ್ಮೆ ಆತುಂಜಿ ಸುಲಭದ ಪಾತರಾತ್ ಬುಡಂದೆ ಅಭ್ಯಾಸ ಬಕ ಕಠಿಣ ಪುಣೆ ಪಾಠಿಕೆಡು ಗೆಲ್ಮೆ ಪಡೆವನಲ್ಲಿಂದ ಪಂಡಿರ ದುಬೈದ ಸಿರಾಜ್ ಹೋಲ್ಡಿಂಗ್ ಇಂಟರ್ನ್ಯಾಷನಲ್ದ ಆಡಳಿತ ನಿರ್ದೇಶಕರ ಖಾದಿರ್ ಫೀರ್ ಶರೀಫ್ PA ಶಿಕ್ಷಣ ಸಂಸ್ಥೆದ ಮ್ಯಾನೇಜಿಂಗ್ ಟ್ರಸ್ಟಿ ಅಬ್ದುಲ್ಲಾ ಇಬ್ರಾಹಿಂ PA ಇಂಜಿನಿಯರಿಂಗ್ ಕಾಲೇಜ್ ಪ್ರಿನ್ಸಿಪಾಲರ ಡಾಕ್ಟರ್ ರಮೀಸ್ MK ಟ್ರಸ್ಟಿ ಅಬ್ದುಲ್ ಲತೀಫ್ ಪಣವದ ನಿರ್ದೇಶಕರ ಅಹಮದ್ ಕುಟ್ಟಿ ಕ್ಯಾಂಪಸ್ AGM ಡಾಕ್ಟರ್ ಸರ್ಫುದ್ದೀನ್ ಬೇತೆ ಬೇತೆ ವಿಭಾಗಲಿನ ಮುಖ್ಯಸ್ಥರು ಕಾರ್ಯಕ್ರಮಟ್ಟು ಪಾಲ್ಗೊಂಡಿರ So education is the most powerful equation, that is E is equal to F. And this kind of a degree ceremony or whatever you say convocation is the culmination of a journey as well as the beginning of the new journey. But I wanted to emphasize that this graduation or any convocation we mean, you are not fully educated. Your education and learning, which does not end here, it begins in real sense now. Life is not easy. Success is not a rule, but a rare exception. Here we have an example of late Mr. Ibrahim Haji. What a vision, mission, objective to build an education institution and succeeded. It does not come very easily. It is his sincere work, hard work, commitment, which enabled him to build this education institution in this area. And now his son Ibrahim, as well as Mr. Abdullah Ibrahim and other trustees are continuing the same trend. ಕುಡ್ಲದ ಮಹಾತೋಭಾರ ಶ್ರೀ ಮಂಗಳದೇವಿ ದೇವಸ್ಥಾನಡು ಅಂಗಾರೆ ನಾಗರ ಪಂಚಮಿದ ಆಚರಣೆ ನಡೆತಂಡ ಕುಡ್ಲ ಸುತ್ತಮುತ್ತದ ಭಕ್ತರು ಪಾಕ ಜನ ಈ ಪುರ್ತುಡಿತ್ತೆರ ತುಳುನಾಡು ಡೊರ್ಮೇಡು ಪ್ರತಿಯೊಂದು ಕುಟುಂಬದಕ್ಲ ನಾಗಪನುಡು ನಾಗರ ಪಂಚಮಿ ಆಚರಣೆ ನಡೆತನಂಚನೆ ನಾಡ್ದ ಮಾತಾ ದೇವಸ್ಥಾನಲಿನ ನಾಗನ ಸನ್ನಿಧಿಲೆಡ್ಲ ನಾಗಾರಾಧನೆ ನಡೆತಂಡ ಕುಡ್ಲದ ಮಹಾತೋಭಾರ ಶ್ರೀ ಮಂಗಳದೇವಿ ದೇವಸ್ಥಾನದ ಎದುರುದ ನಾಗನ ಸನ್ನಿಧಿಡು ನಾಗನ ಕಲ್ಲಲಿಗೆ ಬೊಂಡ ಪೇರು ಮೈತದ ಇಸೇಸ ತಂಬಿಲ ಪೂಜೆ ಮಲ್ತೆರ ಭಕ್ತರು ಪೇರು ಪಿಂಗಾರ ಬೊಂಡ ಸಮರ್ಪಣೆ ಮಲ್ತೆರ ಊರದ ಸುತ್ತಮುತ್ತದ ಪಾಕ ಜನ ಈ ಪೊರ್ತುಡಿತದ ತಂಬಿಲ ಸೇವೆ ಕೊಡ್ದು ಶ್ರೀ ನಾಗದೇವಿಯರ್ನ ಇಂಬು ನಟ್ಟೊಂಡೆರ ಅಂಗಾರೆ ನಾಡ್ದ ಮಾತಾ ದೇವಸ್ಥಾನಲಿನ ನಾಗ ಸನ್ನಿಧಿಲೆಡ್ ನಾಗರ ಪಂಚಮಿದ ಆಚರಣೆ ನಡೆತಂಡ ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ನಾಗನ ಗುಡಿ ಬಕ ನೆಲ್ಲಿಕಟ್ಟೆ ಕೈತಲ್ದ ನಾಗನ ಗುಡಿಟ್ ಇಸೇಸ ತಂಬಿಲ ಕರಿತೆರ ತುಳುನಾಡು ಡೊರ್ಮೇಡು ಅಂಗಾರೆ ನಾಗರ ಪಂಚಮಿದ ಆಚರಣೆ ಭಾರಿ ಭಕ್ತಿ ಶ್ರದ್ಧೆಡ್ ನಡೆತದಂಡ ಪುತ್ತೂರದ ಮಹಾತೋಭಾರ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ನಾಗನ ಗುಡಿ ಬಕ ನೆಲ್ಲಿಕಟ್ಟೆ ಕೈತಲ್ದ ನಾಗನ ಗುಡಿಕ್ಲೆಡ್ ಇಸೇಸ ತಂಬಿಲ ನಡೆತಂಡ ಊರು ಪರ ಊರ್ಲಿನ ಪಾಕಜನ ಭಕ್ತಿರ ತಂಬಿಲ ಪೂಜೆಡ್ ಪಾಲ್ದಿತ್ತೊಂದು ಶ್ರೀ ನಾಗದೇವಿಯರ್ನ ಇಂಬು ನಟ್ಟೊಂಡೆರ ನಾಗನ ಗುಡಿಕ್ಲೆಡ್ ನಾಗನ ಕಲ್ಲುಗ ಪೇರು ಬಕ ಬೊಂಡದ ಅಭಿಷೇಕ ಮಲ್ತೆರ
ಕುಡ್ಲದ ವೆಲ್ಲಾಕ್ ಆಸ್ಪತ್ರೆಡ್ ಕ್ಯಾನ್ಸರ್ ಡೇ ಕೇರ್ ತಾಪನೆ ಮಲ್ಪರೆ ಕೇಂದ್ರ ಸರ್ಕಾರ 1,49,00,000 ರೂಪಾಯಿ ಅನುದಾನ ದೆತ್ತದಿತ್ತಣಂದು ಲೋಕಸಭಾ ಸದಸ್ಯರು ಬ್ರಿಜೇಶ್ ಚೌಟಾ ಪಂತೆರ. ಲೋಕಸಭಾ ಸದಸ್ಯರು ಬ್ರಿಜೇಶ್ ಚೌಟಾ ಸುದ್ದಿ ಮಾಧ್ಯಮದ ಕ್ಲಡ ಪಾತಿರ್ದು ಕುಡ್ಲದ ವೆಲ್ಲಾಕ್ ಜಿಲ್ಲಾ ಆಸ್ಪತ್ರೆಡ್ ಕ್ಯಾನ್ಸರ್ ಡೇ ಕೇರ್ ತಾಪನೆ ಮಲ್ಪನ ಬಗೆಟ್ ಮಾಹಿತಿ ಕೊರಿಯರ್. ಕ್ಯಾನ್ಸರ್ ಸಿಕ್ತಕ್ಲನ ಆರೈಕೆ ಬೊಕ್ಕ ಅನುಕೂಲಗಾದ ಕೇಂದ್ರ ಸರ್ಕಾರ 2025-26 ಬಜೆಟೆಡ್ ನನ್ನದ ಮೂಜಿ ವರ್ಷಲೆಡ್ ದೇಶದ ಮಾತಾ ಕ್ಯಾನ್ಸರ್ ಡೇ ಕೇರ್ ಸೆಂಟರ್ ತಾಪನೆ ಮಲ್ಪನ ಬಗೆಟ್ ಘೋಷಣೆ ಮಲ್ತದಿತ್ತಂಡ. ಇಂದೇಕ್ ಕರ್ನಾಟಕದ 14 ಜಿಲ್ಲೆಲೆನ ಅಜತದಿತ್ತದ ಐಟ್ ದಕ್ಷಿಣ ಕನ್ನಡ ಜಿಲ್ಲೆದ ವೆಲ್ಲಾಕ್ ಜಿಲ್ಲಾಸ್ಪತ್ರೆಲ ಸೇರ್ದುಂಡೊಂದು ಅರ್ಪಂಡೆರ. ಕ್ಯಾನ್ಸರ್ ಸಿಕ್ಕದಕ್ಲೆಗ ಮೂಲ ಸೌಕರ್ಯ ಒದಗಾವನ ಉದ್ದೇಶಡು ಕುಡ್ಲದ ವೆಲ್ಲಾಕ್ ಆಸ್ಪತ್ರೆಡ್ ಕ್ಯಾನ್ಸರ್ ಡೇ ಕೇರ್ ತಾಪನೆ ಮಲ್ಪರೆ ಕೇಂದ್ರ ಸರ್ಕಾರ 1,49,00,000 ರೂಪಾಯಿ ಅನುದಾನ ದೆತ್ತದಿತ್ತಂಡ. ಈ ಡೇ ಕೇರ್ ಸೆಂಟರ್ ಕೀಮೋಥೆರಪಿ, ಕ್ಯಾನ್ಸರ್ ಸೀಕ್ ನಿಘಂಟು ಮಲ್ಪನ, ಕ್ಯಾನ್ಸರ್ ತಡೆಪನ ಜಾಗೃತಾ ಕಾರ್ಯಕ್ರಮ ಬೊಕ ಮರ್ದು ಸೇವೆಯನ್ನು ಒದಗಾಯರುಂಡು. ಜನಕ್ಲೆಗು ಗುಣಮಟ್ಟದ ಕ್ಯಾನ್ಸರ್ ಆರೈಕೆನ ಒದಗಾವನವು ಇಂದತ ಉದ್ದೇಶ ಆದುಂಡೊಂದು ಬ್ರಿಜೇಶ್ ಚೌಟಾ ತೆರಿಪಾಯರು. ಪಿರ ಪ್ರತಿಷ್ಠೆ ಬ್ರಹ್ಮಕಲಶ ನಡೆತಿದಿನ ಬೆದ್ರದ ಲಾಡಿ ಶ್ರೀ ಚತುರ್ಮುಖ ಬ್ರಹ್ಮ ದೇವಸ್ಥಾನಡು ನಾಗರ ಪಂಚಮಿದ ಆಚರಣೆ ಭಾರಿ ಭಕ್ತಿ ಶ್ರದ್ಧೆಡ್ ನಡತಂಡ. ದೇವಸ್ಥಾನದ ಆಡಳಿತ ಮಂಡಳಿ ಗುರ್ಕಾರ್ಯರು ಸದಸ್ಯರು ಬಕ ಭಕ್ತರು ಈ ಪುರ್ತುಡಿತ್ತರು. ಬೆದ್ರದ ಲಾಡಿ ಶ್ರೀ ಚತುರ್ಮುಖ ಬ್ರಹ್ಮ ದೇವಸ್ಥಾನ ಬಾರಿ ಪಿರಾಕದ ದೇವಸ್ಥಾನ ದಿತ್ತದ ಐನ್ ಪಿರ ಹೊಸತಾದ ಕಟ್ಟುನ ಜೀರ್ಣೋದ್ಧಾರ ನಡಪಾದ ಪಿರ ಪ್ರತಿಷ್ಠೆ ಬ್ರಹ್ಮಕಲಶ ನಡಪಾದಿತ್ತದ. ಈ ಸರ್ತಿದ ನಾಗರ ಪಂಚಮಿದ ಆಚರಣೆ ಭಾರಿ ಸಂಭ್ರಮಡ್ ನಡತಂಡ. ಊರು ಪರ ಊರ್ಲೆನ ಭಕ್ತಿರ ಭಾರಿ ಭಕ್ತಿ ಶ್ರದ್ಧೆಡ್ ನಾಗರ ಪಂಚಮಿದ ಆಚರಣೆಡ್ ಸೇರುಂಡ್ಯರ. ಚತುರ್ಮುಖ ಬ್ರಹ್ಮದೇವರ್ನ ಇಂಬು ನಟ್ಟೊಂದು ನಾಗದೇವತೆಗೆ ಪೇರು ಬುಕ ಬೊಂಡ ಸಮರ್ಪಣೆ ಮಲ್ತೆರ. ನಾಗರ ಪಂಚಮಿದ ಲೆಕ್ಕಡು ದೇವಸ್ಥಾನದ ಎದುರ್ಮೆ ವಿಶೇಷ ಅಲಂಕಾರ ಮಲ್ತದಿತ್ತದ ನಾಗದೇವಿರೆಗೆ ಬೇತೆ ಬೇತೆ ನಮೂನೆಡ್ ಅಭಿಷೇಕ ಮಲ್ತದ ತಂಬಿಲ ಪೂಜೆ ಕರಿತೆರ. ದೇವಸ್ಥಾನದ ಆಡಳಿತ ಮಂಡಳಿ ಗುರ್ಕಾರ್ಯರ ಸರ್ವ ಸದಸ್ಯರು ಬೊಕ ಊರ್ದ ಸುತ್ತಮುತ್ತದ ಭಕ್ತರು ನಾಗರ ಪಂಚಮಿದ ಆರಾಧನೆಡ್ ಪಾಲ್ದಿಟ್ಟೊಂಡೆರ. ಗಿರಾಕಿಲು ₹20 ಬೋಡಾದ ಆಫೀಸ್ಗೆ ಬರಡುಂದಿಜ್ಜೆ. ಆನ್ಲೈನ್ ಪೇಮೆಂಟ್ ವ್ಯವಸ್ಥೆ ಗಲಸಲೆ ಪಂಡದು ಮೆಸ್ಕಾಂ ಬಂಟ್ವಾಳ ವಿಭಾಗ ಆಫೀಸ್ದ ಮುಖ್ಯ ಇಂಜಿನಿಯರ್ ಕೃಷ್ಣರಾಜ್ ಪಂತೆರ ಆರ್ ಬಂಟ್ವಾಳ ಮೆಸ್ಕಾಂ ಜನಸಂಪರ್ಕ ಸಭೆಟ್ ಪಾತಿರಿಯರ. ಮೆಸ್ಕಾಂದ ನಿಲೆಟ್ ಬಂಟ್ವಾಳ ಒಂಜಿ ಬೊಕ್ಕ ರಡ್ಡು ಒತ್ತು ವಿಭಾಗ ಸುತ್ತದ ಜನಸಂಪರ್ಕ ಸಭೆ ಬಂಟ್ವಾಳದ ವಿಭಾಗೀಯ ಆಫೀಸ್ ಕಾರ್ಯತವನ್ನ ಇಂಜಿನಿಯರ್ ಆಫೀಸ್ ಸಭಾಂಗಣೋಡ್ ನಡತಂಡ. ಇಂಜಿನಿಯರ್ ಮುಖ್ಯಸ್ಥರು ಕೃಷ್ಣರಾಜ್, ಬಂಟ್ವಾಳ ಎಕ್ಸಿಕ್ಯೂಟಿವ್ ಇಂಜಿನಿಯರ್ ವೆಂಕಟೇಶ್, ಸಹಾಯಕ ಕಾರ್ಯತವನ್ನ ಇಂಜಿನಿಯರ್ ಲಯನ ನಾರಾಯಣ ಭಟ್ ಬೊಕ ಸುಬ್ರಹ್ಮಣ್ಯ ಪ್ರಸಾದ್ ಜನಕ್ಲಿನ ಸಮಸ್ಯೆಲೆನ್ ಬಗೆಟ್ ಅಭಿಪ್ರಾಯ ಪಿಂದೊಂಡೆರ. ಜಾಗೆಡ್ ಪದ್ರಾಡಲ ಹೆಚ್ಚ ದೂರುಲು ಬಕ ಫೋನುಡ್ಲ ದೂರು ಬೈದಂಡ. ದೂರು ಅಭಿಪ್ರಾಯಲೆಂದೆ ತಂದು ಇಂಜಿನಿಯರ್ ಮುಖ್ಯಸ್ಥರು ಕೃಷ್ಣರಾಜ್ ಪಾತಿರ್ದು ಗಿರಾಕಿಲು ₹20 ಬೋಡಾದ ಆಫೀಸ್ಗೆ ಬರಡುಂದಿಜ್ಜಿ ಆನ್ಲೈನ್ ಪೇಮೆಂಟ್ ವ್ಯವಸ್ಥೆನ ಗಲಸುನಲೆ QR ಕೋಡ್ ಗಲಸುನಲೆ ಎಂದು ಪಂಡೆರ. ಸಜಿಪಾಮೂಡ ಗ್ರಾಮ ಪಂಚಾಯತ್ ಸದಸ್ಯರ ಅಬ್ದುಲ್ ಕರೀಂ, ಅಮ್ಮುಂಜಿ ಗ್ರಾಮ ಪಂಚಾಯತ್ ಒತ್ತುಗುರ್ಕಾರ್ಯರ ರಾಧಾಕೃಷ್ಣ ತಂತ್ರಿ, ನಾವೂರದ ಸುನಿಲ್ ಲೋಬ್ ವಿಚಾರದ ಮುದಿಯರ. ಯಾವತ್ತೂ ಒಂದು ಫೋನ್ ಮಾಡಿದ್ರು ಒಂದು ಫೋನ್ ರಿಚ್ ಮಾಡೋದಿಲ್ಲ. ಯಾರು ಫೋನ್ ಮಾಡಿದ್ರು, ಈಗ ನಾವು ಒಂದು ಪಂಚಾಯತ್ ಪ್ರತಿನಿಧಿಯಾಗಿ ನಾವು ಫೋನ್ ಮಾಡಿದ್ರು ಫೋನ್ ರಿಚ್ ಮಾಡೋದಿಲ್ಲ. ಮತ್ತೆ ಏನೊಂದು ಕೆಲಸ ಹೇಳಿದ್ರು ಅವ್ರು ಮಾಡ್ಲಿಕ್ಕೆ ಕಂಬಕ್ಕೆ ನಾನು ಹತ್ತುದಿಲ್ಲ, ನನಗೆ ಕಂಬಕ್ಕೆ ಹತ್ತ ಆಗುದಿಲ್ಲ ಅಂತ ಹೇಳ್ತಾನೆ. ಒಂದು ಲೈನ್ ಮ್ಯಾನ್ ಅಥವಾ ಕಂಬಕ್ಕೆ ಹತ್ತಬೇಕು ಬರುವುದಿಲ್ಲ. ಈಗ 2 ಪೀಸ್ ಸಿಂಗಲ್ ಪೀಸ್ ಟ್ರಾನ್ಸ್ಫಾರ್ಮರ್ ಬೇರೆ,
ಈಗ ಹಾಕುವಂಥ ಟ್ರಾನ್ಸ್ಫಾರ್ಮರ್ ಬೇರೆ. ಹಾಗೆ 3 HP ನಮ್ಮ ಪ್ರಕಾರ BR ಮತ್ತು ಬಗ್ಗೆ ಏನು ಹೇಳಿಲ್ಲ. ನೀವು SR ಫೋನ್ ಮಾಡಿದ್ರು ಅಂತ ಹೇಳಿದ್ರೆ ಹೊರತು ಆಮೇಲೆ ನಾವು ಕೆಲಸ ಮಾಡುವಾಗ ಅದರಲ್ಲಿ ಫೀಸಿಬಿಲಿಟಿ ಇರಲಿಲ್ಲ. ನೆಕ್ಸ್ಟ್ ಪ್ಯಾರಲ್ ಆಗಿ ಇನ್ನೊಂದು ಟ್ರಾನ್ಸ್ಫಾರ್ಮರ್ ಎಷ್ಟು 30 ಅಥವಾ 31ನೇ ತಾರೀಕು ಟೈಮ್ ಇದೆ, 1 ತಿಂಗಳು ಟೈಮ್ ಇದೆ. 1 ತಿಂಗಳು ನೀವು ಕಟ್ಟದಿದ್ದರೆ ಮತ್ತೆ ಡಿಸ್ಕನೆಕ್ಷನ್ ಆಗ್ತದೆ. ಅಂದರೆ ಮತ್ತೆ 1 ತಿಂಗಳದ್ದು ಕನ್ಸಂಪ್ಷನ್ ಆಗಿರ್ತದೆ. ಕುಡ್ಲದ ಶರವು ಶ್ರೀ ಶರಬೇಶ್ವರ ಮಹಾಗಣಪತಿ ದೇವಸ್ಥಾನಡು ನಾಗರ ಪಂಚಮಿದ ಇಸೇಸ ಆರಾಧನೆ ಮಲ್ತಿರ. ಕ್ಷೇತ್ರದ ಭಕ್ತಿರ ಪಾಕ ಜನ ಪಾಲ್ದಿತ್ತೊಂದು ನಾಗದೇವಿರನ ಇಂಬು ನಟ್ಟುಂಡೆರ. ಕುಡ್ಲ ಹಂಪನಕಟ್ಟದ ಶರವು ಶ್ರೀ ಶರಬೇಶ್ವರ ಮಹಾಗಣಪತಿ ದೇವಸ್ಥಾನಡು ನಾಗರ ಪಂಚಮಿದ ಆಚರಣೆ ಭಾರಿ ಭಕ್ತಿ ಶ್ರದ್ಧೆಡ ಅಂಗಾರ ನಡೆತಂಡ. ಕ್ಷೇತ್ರದ ನಾಗನಕಟ್ಟೆಡ್ ನಡೆದಿನ ಇಸೇಸ ಆರಾಧನೆ ತಂಬಿಲ ಪೂಜೆಡ್ ಪಾಲ್ದಿತ್ತೊನ್ನ ಭಕ್ತರು ನಾಗದೇವಿರಿಗೆ ಬೊಂಡ ಬೊಕ್ಕ ಪೇಡ್ದ ಅಭಿಷೇಕ ಮಲ್ಪಾದ ತಂಬಿಲ ಕಟ್ಟಾದ ಇಂಬು ನಟ್ಟೊಂಡೆರ. ಕ್ಯಾಥೋಲಿಕ್ ಸಭಾ ಕುಡ್ಲ ಪ್ರದೇಶ ರಾಣಿಪುರ ಘಟಕದ ನಿಲೇಟ್ 10 ಬೊಕ್ಕ 12ನೇ ಕ್ಲಾಸ್ ಪರೀಕ್ಷೆಡ್ ಹೆಚ್ಚ ಮಾರ್ಕ್ ದೆತ್ತಿನ ಜೋಕ್ಲೆಗ್ ಪ್ರತಿಭಾ ಪುರಸ್ಕಾರ 2025 ಬೊಕ್ಕ ಕೆಲಸಗು ಮಾರ್ಗದರ್ಶನ ಮಾಹಿತಿ ಶಿಬಿರ ಉಳ್ಳಾಲದ ರಾಣಿಪುರ ಇಂಗ್ರೇಜಿ ಸಭಾಂಗಣೋಡ್ ನಡೆತಂಡ. ಕ್ಯಾಥೋಲಿಕ್ ಸಭಾ ಕುಡ್ಲ ಪ್ರದೇಶ ರಾಣಿಪುರ ಘಟಕದ ನಿಲೇಟ್ 10 ಬೊಕ್ಕ 12ನೇ ಕ್ಲಾಸ್ ಪರೀಕ್ಷೆಡ್ ಹೆಚ್ಚ ಮಾರ್ಗದೆತ್ತಿನ ಜೋಕ್ಲೆಗ್ ಪ್ರತಿಭಾ ಪುರಸ್ಕಾರ 2025 ಬೊಕ್ಕ ಕೆಲಸಗು ಮಾರ್ಗದರ್ಶನ ಮಾಹಿತಿ ಶಿಬಿರ ಉಳ್ಳಾಲದ ರಾಣಿಪುರ ಇಂಗ್ರೇಜಿ ಸಭಾಂಗಣೋಡು ಅಟಣೆ ಮಲ್ತದಿತ್ತೆರ. ರಾಣಿಪುರ ಇಂಗ್ರೇಜಿ ಧರ್ಮಗುರು ಜಯಪ್ರಕಾಶ್ ಡಿಸೋಜ ಕಾರ್ಯಕ್ರಮ ಉದಿಪನ ಮಲ್ತೆರ. ಹೆಚ್ಚ ಮಾರ್ಕದೆತ್ತಿನ 10ನೇ ಕ್ಲಾಸ್ದ 10 ಜೋಕುಲ್ ಬೊಕ್ಕ 12ನೇ ಕ್ಲಾಸ್ದ 20 ಬೊಕ್ಕ ಗೊಬ್ಬುಲೆಡ್ ಸಾಧನೆ ಮಲ್ತಿನ ಇರುವೆರೆಗೆ ಸಮ್ಮನದ ಮರ್ಯಾದೆ ಮಲ್ತೆರ. ಟ್ರೀಸಾ ಮಂತೆರೋ, ಹೆರಾಲ್ಡ್ ಲೋಬೋ, ವಿಲ್ಫ್ರೆಡ್ ಡಿಸೋಜ ವೃತ್ತಿ ಮಾರ್ಗದರ್ಶನ ಶಿಬಿರಡು ಬರವು ಕಲ್ಪನಾ ಜೋಕ್ಲಿಗೆ ಮಾಹಿತಿ ಕೊರಿಯರ. ರಾಣಿಪುರ ಕಾನ್ವೆಂಟ್ ಸುಪೀರಿಯರ್ ಲವಿಟಾ ಡಯಸ್ ಕ್ಯಾಥೋಲಿಕ್ ಸಭಾ ವಲಯ ಗುರುಕಾರ್ಯರು ಡಾಲ್ಫಿ ಡಿಸೋಜ ಕಾರ್ಯಕ್ರಮ ಇತ್ತೆರ. Questi vostri tiene calma magari cerca per come poi la nascita la fa di soffrire la prova e poi non può seguire e soffrire la prova perché hanno beccato la globalizzazione sempre sono stati marketers eccetera secondo quando arriva lavoro America che lo Canada che lo तुम्ही बोलतो तांचो फुडार ताणें बांदून हाडूंक आनी अशें आमच्या समाजांत गरजेचें मुखेलपण घेवंक तांकां अवकाश जातलो आनी हांगासर तांकां प्रेरण मेळटलें म्हणलो म्हजो भरवोसो. देखून हे कार्यक्रम बांदून हाडल्या कातोलीक सभेच्या सर्वांगड्यांकी हांव देव बरें करूं म्हणटा. ನಾಗರ ಪಂಚಮಿನ ಭಾರಿ ಭಕ್ತಿ ಶ್ರದ್ಧೆಡ ಅಂಗಾರ ಆಚರಣೆ ಮಲ್ದೆರ. ಉಳ್ಳಾಲ ತಾಲೂಕು ಕೋಟೆಕ ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನಡು ನಾಗದೇವಿರಿಗೆ ಪಂಚಾಮೃತ ಪೇಡ್ದ ಅಭಿಷೇಕ ಬೊಂಡಾಭಿಷೇಕ ಬೊಕ ತಂಬಿಲ ಸೇವೆ ಕರಿತೆರ. ನಾಡೂರ್ಮಿಡ ಅಂಗಾರೆ ನಾಗರ ಪಂಚಮಿನ ಭಾರಿ ಭಕ್ತಿ ಶ್ರದ್ಧೆಡ ಆಚರಣೆ ಮಲ್ತೆರ. ನಾಗಾರಾಧನದ ಕ್ಷೇತ್ರಲೆಡ್ ದೇವಸ್ಥಾನಲೆನ ನಾಗ ಸನ್ನಿಧಿಡು ಬೊಕ ಕುಟುಂಬ ಮೂಲ ನಾಗ ಬನಕ್ಲೆಡ್ ನಾಗರ ಪಂಚಮಿದ ಇಸೇಸ ತಂಬಿಲ ಕರಿತೆರ. ಉಳ್ಳಾಲ ತಾಲೂಕು ಕೋಟೆಕಾರ್ದ ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನಡು ನಡೆದಿನ ನಾಗಾರಾಧನೆಡು ಊರು ಪರ ಊರ್ಲೆನ ಭಕ್ತರು ಪಾಲ್ದಿತ್ತೊಂಡೆರ. ಶ್ರೀ ನಾಗದೇವಿರಿಗೆ ಪಂಚಾಮೃತ ಅಭಿಷೇಕ ಪೇಡ್ದ ಅಭಿಷೇಕ ಬೊಕ ಬೊಂಡಾಭಿಷೇಕ ನಡಪಾದ ತಂಬಿಲ ಪೂಜೆ ಕರಿತೆರ.
ಉಳ್ಳಾಲ ಸೋಮೇಶ್ವರದ ಸೇನೆರ ಬೈಲ್ ನಾಗಬನುಟು ನಾಗರ ಪಂಚಮಿದ ವಿಶೇಷ ತಂಬಿಲ ಪೂಜೆ ನಡೆತಂಡ ಊರದ ಬುಕ ಸುತ್ತಮುತ್ತದ ಭಕ್ತರ ಶ್ರೀ ನಾಗರಾಜನ ಇಂಬುನಟ್ಟೊಂದು ಪ್ರಸಾದ ದೆತ್ತೊಂಡಿರ ನಾಗಕ್ಲ ತುಳುನಾಡದ ಜನಕ್ಲೆಗ್ಲ ಭಾರಿ ಮುಟ್ಟ ಸಂಬಂಧ ಕುಟುಂಬದ ದೈವ ಇತ್ತಿನಂಚನೆ ಕುಟುಂಬದ ನಾಗನ ಮೂಲ ನಾಗಬನುಟು ಆರಾಧನೆ ಮಲ್ತೊಂದು ಬೈದೇರ ಅಂಚನೆ ಗ್ರಾಮೋಡು ಸಾರ್ವಜನಿಕ ನಾಗಬನ ದೇವಸ್ಥಾನಲೆಡ್ ನಾಗ ಸನ್ನಿಧಿ ಇತ್ತದ ನಾಗಾರಾಧನೆ ಭಾರಿ ಭಯಭಕ್ತಿಡ್ ಶ್ರದ್ಧೆಡ್ ನಡತೊಂದುಂಡು ಉಳ್ಳಾಲ ಸೋಮೇಶ್ವರದ ಸೇನೆರೆ ಬೈಲ್ಡ್ ಸೇನೆರೆ ಇಲ್ಲಲ್ದಕ್ಲೆನ್ ದುಂಬುದಿ ಒಂದು ಮಲರಾಯನ ನೇಮ ವರ್ಷಲ ನಡತೊಂದಿತ್ತದ ನಾಗರ ಪಂಚಮಿದ ದಿನ ಸೇನೆರೆ ಬೈಲ್ ನಾಗಬನುಟು ಸೇನೆರೆ ಇಲ್ಲಲ್ದ ಉದಯಶಂಕರ್ ದುಂಬಾಳ್ತಿಡ್ ನಾಗರ ಪಂಚಮಿದ ವಿಶೇಷ ಆರಾಧನೆ ನಡಪುಂಡು ಈ ಸರ್ತಿಲ ಪಂಚಾಮೃತ ಅಭಿಷೇಕ ಬುಂಡಾಭಿಷೇಕ ಪೀಡದ ಅಭಿಷೇಕ ನಡಪಾದ ಪುರ್ಪಾಲಂಕಾರ ಮಲ್ತದ ನಾಗದೇವರಿಗೆ ತಂಬಿಲ ಪೂಜೆ ಕರೀತಾರ ಸೇನೆರೆ ಇಲ್ಲಲ್ದ ಅಂಶುಲ್ಬುಕ ಅರ್ಪಿತ ಊರದ ಸುತ್ತಮುತ್ತದ ಭಕ್ತರ ತಂಬಿಲ ಪೂಜೆದ ಪುರ್ತಡಿಯತ್ತದ ನಾಗರಾಜನ ಇಂಬುನಟ್ಟೊಂದು ಪ್ರಸಾದ ದೆತ್ತೊಂಡಿರ ಸ್ವಸ್ತಿ ಪ್ರಜಾಪತಿ ದೇವರು ಪರಿಪೂರ್ಣವಾಗಿ ಅನುಗ್ರಹ ಮಾಡ್ತಾರೆ ಅಂತ ದೇವರಿಗೆ ಹೇಳಿದ ಮಾತು. ನಾಗಾರಾಧನಂ ಅವಶ್ಯಕರಣೀಯಂ ಆರೋಗ್ಯ ಪುತ್ರ ಪ್ರಾಪ್ತಯೇ ಅಂತ ಮಾತಿನಲ್ಲೇ ಉಂಟು. ನಾಗಾರಾಧನ ಮಾಡಿದರೆ ಆರೋಗ್ಯ ಸಂತಾನ ಎಲ್ಲ ಪ್ರಾಪ್ತಿ ಆಗ್ತದೆ ಅಂತ ದೇವರು ಹೇಳಿದೆ ಮಾತು. ಆದ ಕಾರಣ ಭಕ್ತಿ ಶ್ರದ್ಧಾಪೂರ್ವಕವಾಗಿ ನಾಗ ದೇವರ ಪಂಚಮಿಯ ದಿವಸದಲ್ಲಿ ಮರುದಿನ ಷಷ್ಠಿ ದಿವಸದಲ್ಲಿ ಯಥಾಶಕ್ತಿ ಯಥಾಸಾಧ್ಯ ಇಲ್ಲಿ ಆರಾಧನೆ ಮಾಡಿಕೊಂಡು ಬರುವುದು ಅಂತ ನಮ್ಮ ಸಂಕಲ್ಪ. ನಮಃ ಗೋವಿಂದಾಯ ನಮಃ ಶಿವಾಯ ನಮಃ ಅನಂತಾಯ ನಮಃ ಗೋವಿಂದಾಯ ನಮಃ ಅಖಿಲಾಯ ನಮಃ ಅನಂತಾಯ ನಮಃ ಗೋವಿಂದಾಯ ನಮಃ ನಾರಾಯಣಾಯ ನಮಃ. ತಾನು ತಂಬಿರ ಸೇವನೆಲ್ಲ ಭಕ್ತಿ ಶ್ರದ್ಧೆಯನ್ನು ಮಾಡಿ ಮಾಡುವ ಕೆಲಸದಲ್ಲಿ ಮುಂದಕ್ಕೆ ಸತತ ಅಭಿವೃದ್ಧಿಯನ್ನು ಬೇಕಾಗುವಂಥ ಸುಖ ಶಾಂತಿ ನೆಮ್ಮದಿ ಜೀವನ ಮಾಡುವ ಯೋಗವನ್ನು ಪ್ರಾರಂಭಿಸಿಕೊಂಡು ಮನಸ್ಸಂಕಲ್ಪ ಸಿದ್ಧಿರಸ್ತು ಆರೋಗ್ಯದ್ದು ಅಸೌಖ್ಯಗಳಿರ್ತದಂದ ಅಂಡ ದೇವರು ಮಾತ್ರ ಪರಿಹಾರ ಮಾಡ್ತಾರೆ. ಅಂತೆ ನೂತನ ನವದೇವರನ್ನ ಮಲ್ಪಾದುಕೊಂಡು ಸಂಸಾರ ಕುಟುಂಬವು ಎಂಟ ರೀತಿ ರಕ್ಷಣೆ ಮಾಡುವುದು. ಯಕ್ಷಮಿತ್ರರು ಪಂಜನಡ್ಕದ ನೆಲೆಟ್ಟು ಮೂಜನೆ ವರ್ಷದ ಬೆನ್ನಿಡು ಬೆನ್ನು ಕುಲ್ದು ತಿನ್ನು ಪನ್ಪನ ಪಡೀಲ್ ಪೂರ್ಣ ಕಂಡೊಲೆಡ್ ಬೆನ್ನಿ ಸಾಕಲಿ ಮಲ್ಪನ ಕಾರ್ಯಕ್ರಮ ನಡಪಾದಿರ. ಯಕ್ಷಮಿತ್ರರು ಪಂಜನಡ್ಕದ ನೆಲೆಟ್ ಮೂಜನೆ ವರ್ಷದ ಬೆನ್ನಿಡು ಬೆನ್ನು ಕುಲ್ದು ತಿನ್ನು ಪನ್ಪನ ಪಡೀಲು ಬೂರ್ನ ಕಂಡಲೆಡ್ ಬೆನ್ನಿ ಸಾಗುಲಿ ಮಲ್ಪನ ಕಾರ್ಯಕ್ರಮ ದಿದಿತ್ಯರ. ಕಕ್ವಾ ಕೊಲಕಾಡಿ ಕಲತಬರಿ ಗಂಗಾಧರ ದೇವಾಡಿಗರ್ನ ಕಂಡುಡ್ದು ನೇಜಿದಿತ್ತದ ಗಂಗಾಧರ ಶೆಟ್ಟಿ ಬೆರ್ಕೆ ತೋಟ ಪನ್ಪನರ್ನ ಕಂಡುಡು ನಟ್ಟಿ ನಡೆದು ನಟ್ಟಿ ಸಾಗಂಡ. ಬೆರ್ಕೆಮನೆ ಕಿಶೋರ್ ಶೆಟ್ಟಿ ಅಕ್ಷಮಿತ್ರರು ಪಂಜನಡ್ಕ ಸಂಘದ ಗುರುಕಾರ್ಯರು ಶ್ರೀರಾಮ್ ಪ್ರಸಾದ್ ಶೆಟ್ಟಿಗಾರ್ ಪಣವು ಗುರುಕಾರ್ಯರು ಹರ್ಷರಾಜ್ ಆಚಾರ್ಯ ಮಾತಾ ಪದಾಧಿಕಾರಿಗಳು ಸದಸ್ಯರು ನಟ್ಟಿದ ಕೆಲಸ ಮಲ್ಪನ ಹಳ್ಳಿದ ಜನಕಲು ಈ ಪಡ್ತಿಡಿತ್ತರ. ಕುಟ್ಲದ ಸೂಟರ್ಪೇಟೆ ಕೋರ್ದಬ್ಬು ದೈವಸ್ಥಾನಡು ನಾಗರ ಪಂಚಮಿದ ಲೆಕ್ಕೊಡು ಷಷ್ಠಿ ಪೂಜೆ ದೈವಸ್ಥಾನದ ಗುರಿಕಾರ್ಯರ ಎಸ್ ರಾಘವೇಂದ್ರ ಬೊಕ್ಕ ಆಡಳಿತ ಸಮಿತಿಗಳು ಎತ್ತದು ನಡತಂಡ. ಕುಟ್ಲದ ವೆಲೆನ್ಸಿಯ ಸೂಟರ್ಪೇಟೆದ ಕೋರ್ದಬ್ಬು ದೈವಸ್ಥಾನಡು ನಾಗರ ಪಂಚಮಿದ ಲೆಕ್ಕೊಡು ಷಷ್ಠಿ ಪೂಜೆ ಅಟ್ಟಣೆ ಮಲ್ತದಿತ್ತರ. ದೈವಸ್ಥಾನದ ಗುರಿಕಾರ್ಯರ ಎಸ್ ರಾಘವೇಂದ್ರ ಎತ್ತದ ಧರ್ಮದರ್ಶಿ ಭಾಸ್ಕರ ಐತಾಳ್ರನ ಪೌರಾಹಿತ್ಯಡು ತಂಬಿಲ ಪೂಜೆ ಕರೀತಾರ. ನಾಗದೇವರಿಗೆ ಪೇರು ಬುಂಡಾಭಿಷೇಕ ಬೊಕ ಪಂಚಾಮೃತ ಅಭಿಷೇಕ ತಂಬಿಲ ಸೇವೆದ ಒಟ್ಟಿಗೂ ಮಹಾಪೂಜೆ ಮಲ್ತದ ಭಕ್ತರಿಗೆ ಪ್ರಸಾದ ಕುರಿಯರ. ಸೂಟರ್ಪೇಟೆ ಕೋರ್ದಬ್ಬು ದೈವಸ್ಥಾನದ ಆಡಳಿತ ಸಮಿತಿದ ಮಾತಾ ಪದಾಧಿಕಾರಿಗಳು ಸದಸ್ಯರು ಊರದ ಸುತ್ತಮುತ್ತದ ಭಕ್ತರು ಈ ಪೊರ್ತುಡಿತದ ನಾಗದೇವರನ ಇಂಬು ನಟ್ಟೊಂಡೆರ. ಎಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಡ ನನ್ನೆಲ್ಲ ಈತೆ ಪುರ್ತಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.